Hello bits family guys, good evening ಮಾತ್ರೆಗ್ಲ. ಇಂಥ ವ್ಲಾಗ್ ದಾದ ಪಂಡ ನಮಕೊಂತ ಪಿದಾಯ್ ಪೋರೆಂಡು. ಇನ್ನು ನಮ್ಮ ಇಲ್ಲಾಗ ಅಪಕ ದಕ್ಷಪುರ ಬರೋಂದಿರ್ಲೇರು. ಸೊ ಸಮ್ಮರ್ ಹಾಲಿಡೇಸ್ಗೆ ಖಂಡಿತ ಪಾತ್ರ ಪಾನಿ ನಿಕ್ಲೆ. ಸರಿ, ಇದರಿಂದ ವಿಡಿಯೋ ನಾವು ಸ್ಟಾರ್ಟ್ ಮಾಡ್ಕೊಡ್ದು. ಬೋನಿಗಳು ನಾನು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿತ್ತು ಜಾಗ ಸಬ್ಸ್ಕ್ರೈಬ್ ಅಂತಂದ್ರೆ ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮಾಡ್ಲೆ. ಇದೇನು ಮನೊಂದು ಇಂಥ ಬ್ಲಾಗ್ ನಂಗೆ ಸ್ಟಾರ್ಟ್ ಮಾಡ್ಬೋದು. ಎಂಗಲ ಪೋಕ್ರಿದ್ದುಮೆ ಮೊಬೈಲ್ ಬಂದ್ ಮನ್ಪ್ಲೆ ಬಂಡಲ್ಲ ಬಂದ್ ಮಂತೊಂದಿಜ್ಜೇರಿ. ಏ ದಕ್ಷ, ದಕ್ಷ, ಹಾಯ್ ಹಾಯ್. ಇರ್ ದಾತೋಪುನು ಕಾರ್ಟೂನ್ ಕಾರ್ಟೂನ್ ದಾದದು ಬರ್ಪುಂಡಿರ ಈಗ. ಯಾವ ಇತ್ತಂಗ ಮಾಮಿಗೆ ಒಂಜಿ ಪನ್ನೆ, ಮಾಮಿಗೆ ಪನ್ನೆ ತುಲೆ. ಎಂಗಲ ಕೊಡಂಜಿ ಪೋಕ್ರಿ ದುಮಿ ಸೋಲ್ಲೇರು, ಕೊಡಂಜಿ ಪೋಕ್ರಿ ದುಮಿ. ಸಾನ್ವಿ, ಓ ಸಾನ್ವಿ. ಇರ್ತೆ ದೂರ ಬಿದ್ದಾಡ್ನಿ. ದೇವಸ್ಥಾನ. ಹಾ. ಟೈಲ್ಸ್. ಇನ್ನು ಹಂಗಿರ್ತದಂದು ಬರಿತೀನಿ. ಲೈಫ್ here ಅನ್ಯ ಪ್ರೆಟ್ಟಿ ಪರ್ಫೆಕ್ಟ್ ಎಂದದು ಬರಿತೀನಿ. ಪರ್ಫೆಕ್ಟ್. ಪ್ರೆಟ್ಟಿ ಪರ್ಫೆಕ್ಟ್. ಇದು ದೂರ ದೇವಸ್ಥಾನ ಬಿದ್ದಾಡ್ನಿ. ಗರಡಿ. ಓಡೆ? ಗರಡಿ. ಗರಡಿ ಗತ್ತಿ, ಪಾವಂಜೆಗ್. ಪಾವಂಜೆ ಗರಡಿ. ಹಾ, ಪಾವಂಜೆ ಡ್ಯಾಮ್ ಒಂದು ಬಲಿ ಅಬೇ. ಗರಡಿ. ಹಾ, ಗರಡಿಗೆ. ಹಾ, ಗರಡಿ ಗಂಡ ಗರಡಿ. ಸರಿ, ಇನ್ನು ಬಲಿ ತುಲೆ ಗೈಸ್ ಬತ್ತೀರ್. ಎಂಗಲ್ಲ ಬೆಂಗಳೂರ್ದು ಮೇಡಮ್ ಬತ್ತೀರ್. ತುಲೆ ತುಲೆ, ಏತ್ ಪೊರಳ ಆತಿರ್. ಹಾ, ದೂರ ಬಿದಾಡ್ನಿ ದೇವಸ್ಥಾನ ತುಲೆ. ಆರ್ ಗರಡಿಗೆ ದಕ್ಷ ಬಂದ್ಬಿನ್ ಗರಡಿಗೆ ಮೊರನಿ ಕೋಲ ಎತ್ತನತೆ. ಹಾ, ಅಡೆಗೆ ಮೇಡಮ್ ನಕ್ಲು ಟೆಂಪಲ್ ಬಿದಾಡಿಯರು. ಜೋಜನ ಮುಂದ್ ಬರ್ರೆ ಅತ್ತೆ. ಜೋಜ ಎಂಕುಲ ಅನ್ಪಿನಿ. ಜೋಜ ಜೋಜ ಅದ ಮೇರೆ ಪನ್ಪುಂಡತೆ ಅಂಚ. ಹಾಯ್ ಮನ್ಪ್ಲೆ ಪಕ್ಕ, ಹಾಯ್ ಮನ್ಪ್ಲೆ. ಗಜಕುಲ್ ಟಾಟ ಪೋಯರು. ಹಿಂಗನೆ ಸಣ್ಣ ಬಬ್ಬುಲ್ ಇರ್ತಲೆ ಮೂಲ. ಸಣ್ಣ ಬಬ್ಬರಿ ಬುದ್ಧು ಪೋಯಿನಿ ನಮ್ಮ ಬೊಕ್ಕ ಪೋಯಿ ಟಾಟಾವೆ. ಆವತ್ತೆ ಅಣ್ಣ ಮಗಳು ಬಪ್ಪೇರು, ಆ ಮುಂದೆ ಬಪ್ಪೇರು ಸ್ವಾಮಿ ನಡೆ ಪೋದು ಆವತ್ತೆ. ಇದು ಬೇಜಾರಂಡಿ, ಒಯ್ಟು ಬೇಜಾರಾಯಿನ್, ಒಯ್ಟು ಬೇಜಾರಾಯಿನ್. ಒಂದು ಏರ್ ಕೊರ್ನಿ ಸ್ಕೆಚ್ ಮಾತಾ, ಸ್ಕೆಚ್ ಮಾತಾ ಏರ್ ಕೊರ್ನಿ ರಗ್. ಬರೋ ಗೋಡೆಡ್ ಬರೋ ರಜ್ಜಿ, ಗೋಡೆಡ ಬರೋ ಮಾತ ಇಜ್ಜಿ ಅಲ್ಲ. ನಾನು ಸಣ್ಣ ಡಿಸೈನ್ ಬಡ್ಚಿತ್ತುಲಿ ಇಂಚೆನೆ ನೆನಪುರ ಕೊರಂಡ ಭಾರಿ ಕಷ್ಟ ಹಿಂಗಲ್ಲ ಶಾನ್ ಬಾಬಾಗ. ಅಮ್ಮನ ಕೈಕ್ ಟು ಟೆಕ್ಸ್ ಬಿಡ್ಪಾಲೆ, ಟು ಟೆಕ್ಸ್ ಅಮ್ಮನ ಕೈಕ್. She ಎಡ್ಡೆ ಪೂಜಿ ಬರ್ಚಿ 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 ಪೋಕ್ರಿ ದೂಮಿ ಬರ್ಚಿ ಬರ್ಚಿ. ತಿಳಿ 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 ಸಣ್ಣ ಬಾಬಾ ತಿಳಿ. ಕೋಪ ಅರ್ಪಿನಿ, ಕೋಪ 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 ತಿಳಿ. ಎಂಗಲ್ಲ ಸಣ್ಣ ಬಾಬಾಗ ಎಂಚ ಕೋಪ ಅರ್ಪಿನಿ? ಎಂಚು ಕೋಪ ಅರ್ಪಿನಿ? ಎಂಚ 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 ತುಲ್ಲಾರ್ನೆ ಎಂಗಲ್ಲ ಸಣ್ಣ ಬಾಬಾಗ ಬತ್ತಾರೆ ಎರಡಲ್ಲ ಸಾಧ್ಯ ಇತ್ತು ಪಂದು. ಆ ನಮ್ಮನೆ ತುಲ್ಲಾರ್ ಬೇರೆ ಕೋಪಡ ಅತೆ ಅದೇ ಮಗ. ಡಿಸ್ ಡಿಸ್. ನಮಕಿನಿ ಸ್ಪೆಷಲ್ ನಂಗೆ ಸಾರು ಆಲ್ರೆಡಿ ಕೊದ್ದೊಂದುಂಡು ತುಲಿ. ಮೂಲು ಮೂಲು ನಂಗೆ ಪೂರ ದೆಕ್ಕದ ಶೋಕ್ ಮಂತ್ ದೀತಾ ಹಂಚ ಐನ ಒಂಜಿ ನಂಗೆ ಸಾರ್ ಅದೇ. ಸಾನು ಇರಗೆ ಇಷ್ಟ ಮೀನು? ಏತ್ ಇಷ್ಟ? ರೊಡ್ಡು ಇಷ್ಟ, ರೊಡ್ಡು ಮೂಜಿ. ಒನ್ ಟು ತ್ರೀ ಬನ್ನಿ. ಹ್ಮ್ ತ್ರೀ ಉಂಡು, ತ್ರೀ ಫೋರ್. ಅಲ್ಲ, ಮೂಲು ಮೂರು ಮೀನು ನಂಗೆ. ಒಂದು ಶಾರ್ ಕೊದ್ದಿನು, ಕೊದ್ದಿನ ಶಾರ್. ಇರ್ ಪಾಡುವಾರೆ, ಮಿಮ್ಮಿ ಪಾಡುವಾರೆ. ಇರು ಇರ್ ಮಿಮ್ಮಿ ಪಾಡುವಾರೆ. ಹಾ, ಪಾಡ್ಲಿ ಬಲ್ಲೆ. ಈಗೆಲ್ಲ ಸಾನ್ ಬಾಬಾನೆ ಮೀನ್ ಪಾಡುವಾರಿಗೆ ಬಿಸಲೆಗೆ ತಲೆ ಪಾಡುವಾರ. ಅಂಚ ಮೆಲ್ಲ ತಕ್ಕಡು, ತಪ್ಪ ರಟ್ಟುಂಡು. ಮೆಲ್ಲ ಪಾಡ್ಲಿ. ಹಾ, ನಾನು ಮೆಲ್ಲ ಮೆಲ್ಲದಿಲೆ ಮೆಲ್ಲ. ಹಾ, ಒಪ್ಪ ಅಯ್ಯ ಬಾ. ಒಂದು ಡಿಸೈನ್ ಅಂಡಿ ಆ ಗೋಡೆಗೆ. ಬೊಚ್ಚಿ ಬೊಚ್ಚಿ ಇರ್ ಪೋಕ್ರಿ ಮಲ್ಪುವಾರ್ ಪೋಕ್ರಿ ದೋಮಿ. ನಮ್ಮ ಇಲ್ಲಿ ಮಾಮ್ಸ್ ಕಿಚನ್ ನಟ್ಸ್ ಪೌಡರ್ ಪೂರ ಐತೆ ಜಿಂಜಾದಿ ಇರ್ತಲೆ. ಜಸ್ಟ್ ಪ್ರಿಪೇರ್ ಆದ ಆಯ್ನ ಹತ್ರ ಕೋಡೆ ಮಲ್ದೇರು. ಇನ್ನು ಪೂರ ಡಬ್ಬೆಗೆ ಜಿಂಜಾದಿ ನೆಕ್ಸ್ಟ್ ಸ್ಟಿಕ್ಕರ್ ಪೂರ ನನ್ನ ಪತ್ತಾವಡು. ನಟ್ಸ್ ಪೌಡ್ರ್ಲ ಸೆರ್ಲಾಕ್ಲ ಉಂಡು ಆಯ್ತು ಅದಿಟ್ಟು. ಸೊ ಬೋಡಿ ತಂಡ ಬೈ ಮನ್ಪುಲಿ. ಈ ನಟ್ಸ್ ಪೌಡ್ರ್ ಒಂಜಿ ವರ್ಷದ ಮಿತ್ತದ ಜೋಕ್ಲಿಗೆ ಕೊರ್ಪಿನ ಅಂಚಿನ ನಟ್ಸ್ ಪೌಡರ್. ಒಂಜಿ ವರ್ಷದ ಉಲಾಯದ ಜೋಕ್ಲಿಗೆ ಆಪುಜಿ ದಪಂಡಂತೆ ಹೀಟ್ ಆಪುಂಡು. ಐಕೋಸ್ಕರ ಒಂಜಿ ವರ್ಷದ ಮಿತ್ತದ ಜೋಕ್ಲಿಗೆ ಅಂಡ ಸಿರ್ಲಾಕ್ ಕೊರ್ನಗನೆ ನಿಕುಲು ಐಕ್ ಪಾಡ್ದು ಕೊರೊಲಿ. ಸೊ ನಿಕಲ್ನ ಜೋಕುಲು ಪೇರ್ ಮಿನಿ ಪರ್ಪು ಜೆರಡ ಸಿರ್ಲಾಕಿಗೆ ಪಾಡ್ದು ನೇನು ಕೊರೊಲಿ. ಸೊ ಅಂಚ ತುಲೆ, ಬೋಡಿ ತಂಡ ಬೈ ಮಲ್ಪೊಲಿ. ಎಂಗಲ್ಲ ಮೇನ್ ಚೆಫ್ ಮೂಲು ಫ್ರೈ ಮಂತೊಂದು ಇರ್ತಲೆ. ಆಶಾಂಚಿನ ಪಗತೆ ದಾದಿ ಮೇಡಮ್, ದಾದ ಮೇಡಮ್, ನೀರು ದಾದ ಮಲ್ತೊಂದುಲ್ಲಾರೆ? ನೀ ಸಿರ್ಲಾಕ್ ಮಲ್ತೊಂದುಲ್ಲಾರೆ? ದಾದಪುರ ಮಲ್ತೊಂದುಲ್ಲಾರೆ? ಚಾರಡ್ ಕುಲ್ಲಾಲೆ ಶೆ ಚೆಫ್ ಕುಲ್ಲಾರೆ ಪೂಜೆ ಚಾರಡ್ ಆ ಪೂಜೆ ಶೆಕ್ ಇದು ದಾದ ಮೇಡಮ್? ಯಾನ್ ಕುಲ್ಲೋಡೆ? ಹಾ, ಯಾನ್ ಕುಲ್ಲ. ಹಾ, ಇರುಂತ ಒಂದು ಆಟಿಲ್ ಮಲ್ಪಾರ. ಹಾ, ಇನಿ ಇರು ಸಿರ್ಲಾಕ್ ಮಲ್ತೊಂದುಲ್ಲಾರ ರಾಗಿ ಸಾರಿ ಮಲ್ತೊಂದುಲ್ಲಾರ ಮೇಡಮ್? ಸಿರ್ಲಾಕ್ ಮಲ್ತೊಂದುಲ್ಲಾರ ದಾದ ಮಲ್ತೊಂದುಲ್ಲಾರ ಮೇಡಮ್? ಸಿರ್ಲಾಕ್ ಮಲ್ತೊಂದುಲ್ಲಾರ ಅಂದೆ? ಏತ್ ಜನಕ್ಕೆ? ಏತ್ ಬಾಬಾ ನಕಲಿಗ್? ಏತ್ ಬಾಬಾ ನಕಲಿ ಮಲ್ಪುವಾರು ಸಿರ್ಲಾಕ್? ರಡ್ಡೇನೆ ಮಲ್ಪಲೆ ಅವೇ. ಗೈಸ್, ತೆಂಕುಲು ನಮ್ಮ ಮಾಮ್ಸ್ ಕಿಚನ್ಗೆ ಬೋಡಿಪ್ಪುನ ಪ್ರೊಡಕ್ಟ್ಸ್ಗೆ ಬೋಡಿಪ್ಪುನ ಡಬ್ಬೆಲೇನು ಪತೊಂಬರ್ರೆ ಪೋಂದುಲ್ಲ. ದುಂಬು ಸ್ಕೂಟರ್ ಪೋಂತ ಬಾರಿ ಬಂಗೋಡ್ ಪತೊಂಬರ ಅಂತೀನಿ ರಾಜರ್ಲ ಅಲ್ಲ. ಆ ಒಂಜಿ ಗಾಳಿದ ಒಂದಕ್ಕೆ ಗಾಳಿದ ಬೆಟ್ಟಿಗೆ ಆ ಡಬ್ಬಿಲ್ ಬ್ರೋ ಅದೇ ಒಂಜಿ ಅವು ನಮ್ಮನೆ ಒಯ್ಪುಂಡು ಆತ ಬಂಗ ಉಂಟು. ಸೊ ಈ ಸತಿ ಒಂಜಿ ಗಾಡಿದ ಬಿರೋಡೆ ಅಂತ ಮಸ್ತ್ ಪಾಡ್ದು ಕನಕ ಬಂದು ಪಿದಾಡಿಯ ನಮ್ಮ. ಸೊ ಅವೇನ್ ಕನ್ನ ಇತ್ತಿಲ್ಲ ಎನ್ನುಂಡು ಎಂಕ್ಲೆಗ್ ಅತ್ತೆ ರಾಜರೇ? ಮೂಜಿ ಮೂಜಿ ಏನ್ ಪೂರ ಬೆರಿಟ್ ಅಲ್ಪ ಮುಲ್ಪ ಕಟ್ಟ ದೂರ ವಾತಾವರಣ. ಕಟ್ಟೆ ದೂರ ಪತೊಂಬರ ಒಂದಿತ್ತ. ತುಕ ಈ ಸತ್ಯ ಆಂಡಲ ಶೋ ಕೂಡ ಆರಾಮ್ಸೆ ಪತೊಂಬರ್ಕ ಬಂದು ಪೋಪುನು. ತುಕ ಲೋಡ್ ಪೂರ ಮಲ್ಪುನ ವಿಡಿಯೋ ಮನ್ಪೆ ಅಲ್ಪ ಹತ್ತಿರ ಮಲ್ಪ. ಜೈ ಪೊಯ್. ಅಸಲೆ ಪಿರೋಡ್ ಪೂರ ಡಬ್ಬೆಲಿಲ್ಲ ಲೋಡ್ ಮಲ್ಪುನ ವಿಡಿಯೋ ಮನ್ಪುಗ ಅಂತ ಪನ್ನಾಗ ಎಂಗಲ್ ಈ ಕಿನ್ನಿ ಕೊಟ್ಟಿ ಬಿಡು ಒಂದೇ ಇಜ್ಜೇರು ಬಲ್ಪ್ ನೆಟ್ಟ ಆಯ್ಜಿ. ಫುಲ್ ಅಂದ್. ಪೋಕರಿ ದೂಮೇಸಿ ಆತೀರ. ಅಂದ್, ಪೋಕರಿ ಜೂಮೇಸಿ ಆತೀರ. ಆಯ್ತು ತಿರ್ತುಡ್ಲ ಉಂಡು ಅಂದ ತಿರಾಜಿರ ಆ ಸೈಡ್. ಉಂಡು. ಆ ಸೈಡ್ ಅಲ್ಪ ಟಿಕೆಟ್ ಉಂಡು, ಟಿಕೆಟ್. ಬೇತನೆ ದೀತೆ. ಒಂದು ಟಿಕೆಟ್ ಉಂಡು. ಒಂಜಿ ನಮ್ಮ ಕಾಲ್ ಕೆಜಿ ದಾ ಬೊಕ ಒಂಜಿ ಅರ್ಧ ಕೆಜಿ. ಇತ್ತೆ ನಮ್ಮ ಫುಲ್ ಫ್ಯಾಮಿಲಿ ಹೋಟೆಲ್ಗೆ ಬಿದಾಡಿಯ ಒಂಜಿ ಕುಡ್ಲಾದ. ಹಾಯ್ ಮಲ್ಪಲೆ. Hi everyone, welcome to us family party. Welcome to ಸೋಕಾತಂಡಿ ಒಂದು ಕುಲ್ಲರು ನಾ ಈ ಕಡೆ. Welcome to welcome to Happy Way Station. Happy Way Station. ಇತ್ತೆ ನಮ್ಮ ಹೋಟೆಲ್ಗೆ ರೀಚ್ ಆಯ. ಮಾಮಿಲ ಮರ್ಮಲ್ಲ ಎದುರು ಪೋಂದಿಲ್ಲ ರಂಜನಿ ಅಲ್ಲ. ಮಾಮಿಲ ಮರ್ಮಲ್ಲ ಪಿರೋಡ್ ಬರೋಂದಿಲ್ಲ. ನಮ್ಮ ಬತ್ತಿನ ಗಿರಿಮಂಜ ಹೋಟೆಲ್ಗೆ. ಸೊ ಮೂಲು headed fish fresh ಆದ ತಿಕ್ಕೊಂಡು. ಅಂಚಾದ್ ಮೂಲು ಟ್ರೈ ಮನ್ಪಗ ಬಂದು ಬತ್ತ. ಬಂಡಾಸ್ ಫ್ರೈ, ಅಂಜಲ್ ಫ್ರೈ ಪೂರೆಲ್ಲ ಟ್ರೈ ಮಂತ ಮಸ್ತ್ ಶೋಕ್ಲ ಇತ್ತಂಡು. ಅಂಚನೆ ಎಂಕಲ್ನ ಪೋಕುರು ದುಮ್ಮನಕುಲು ಒಂಜಿ ಕಡೆಟ್ ಕುಲ್ಲೊಂದ್ಲ ಇತ್ತಜೆರ್, ಬಲ್ತೊಂದೇ ಇತ್ತೇರು. ಇಡೀ ಹೋಟೆಲ್ ಅಕುಲೆ ಬಲ್ತೊಂದು ಇತ್ತೇರು. ರಾಜರ್ಲ ಅಂಚನೆ ಜಾಯಿನ್ ಆಯರ್. ಕುಡ್ಲಡೆ ಬೇಲೆತ್ತನ. ಅಂಚಾದ್ ಎಂಕಲ್ನ ಸಣ್ಣ ಬಾಬಾ ಮುಲ್ ರಾಜರಿಗೆ ಒಣಸ್ ಮನ್ಪರ್ಲ ಬುಡೊಂದು ಇಜ್ಜೋಲು ತೂವೊಂದು ಪರ್ನಿಕಲು. ರಾಜರ್ ಕೊರ್ಪುಜಿ ಪಂಡಿರೈಕೋಸ್ಕರ ಬೇಜಾರ್ಲಾಂಡರೆ ಬೊಕ ಕೊರಿ ಏರು. ಗೈಸ್, ಎಂಕಲು ಒಣಸ್ಪುರ ಆದ ಪಿದೈ ಬತ್ತ. ಸಾನ್ ಬಾಬು ಒಂತಿಜೇರು ಉಲೈ. ಮುಲ್ತ ಫಿಶ್ ಅಂತೂ ಮಸ್ತ್ ಎಡ್ಡೆ ಉಂಡು ಗೈಸ್, ಮಸ್ತ್ ಫ್ರೆಶ್ ಉಂಡು. ಸೊ, ಅಂಚ ಸಾನು ಎಡೆತನ ಮಿಮ್ಮಿ ಸೂಪರ್ ಇತ್ತನತೆ. ಇತ್ತಲೆ ಬತ್ತಾರ ಬಲ್ಲಿ ಕಾಳಿಕಾಂಬ ದೇವಸ್ಥಾನದ ಎದುರು ಬತ್ತಾರಡ ಉಂಡು ಒಂದು ಹೋಟೆಲ್. ಸೊ ಎಂಗಲ ಬಿರೋಡ್ ತೋಜೊಂದು ಉಪ್ಪುನಿಕ್ಲೆಗ್ ಜುಜ್ಜುಂಡತೆ. ಸೊ ರಾಜರ್ನಕುಲು ಉಲಾಡುಲ್ಲೆ ರಕ್ಕನಕುಲು ಪೂರ ಒಣ ಸಾವೊಂದು ಉಂಡಕಲ್ನ ಆತಿಚಿ. ಸೊ ಪಿದಾಯ್ ಬರಡೆ. ಎಂಗಲ ಸಾನ್ ಬೊಬ್ಬಟ ಮಾತ ಕಟ್ಟಿಟ್ಲ ಪೋಕುರಿ. ಒಂಜಿ ಕಡೆಟ್ ಒಂತರ ಬಿಡ್ಪುಜೇರು. ಇತ್ತೆ ತುಲೆ ಮುಲ್ ಗೇಟ್ ನೆಲೊಂದುಲ್ಲೇರು. ಸನ್ಮಿ ಇದ್ದ ಉಂತು ಜಾರು. ಹಾ ಪೋಕ್ರಿ ದೇ ಮಲ್ಪ ನೀರು. ನಮ್ಮ ದೂರ ಬೈದೀನಿ ಸನ್ಮಿ, ದೂರ ಬೈದೀನಿ. ಆಮುನರೆ ಬೈದೀನಿ. ನೀರು ಆಮುಂಡಾರಿ ಓಲು. ಹಾ ಅವ್ಲು ಫ್ಯಾನ್ ಉಂಡೆ. ಐಸ್ ಕ್ರೀಮ್ ಬೋಡೆ ಪೋಯ್. ಐಸ್ ಕ್ರೀಮ್ ದೊಡೆ ಪೋಯ್ತೆ. ಜೈ. ಎಸ್ ಆಂಡ್ ಮಾತೆರ್ನಲ ಒಣಸ ಆಂಡ್. ನಾನೈತೆ ನಮ್ಮ ಸೀದಾ ಐಸ್ ಕ್ರೀಮ್ ಒಂಜಿ ಟ್ರೈ ಮಲ್ಪಗ ಬಂದು ನ್ಯಾಚುರಲ್ಗೆ ಬತ್ತ. ಮೂಲು ಬೊಂಡ ಐಸ್ ಕ್ರೀಮ್ ಪೂರ ತಿಕ್ಕೊಂಡು. ಅಂಚಾದ್ ಬಾರಿ ಫೇಮಸ್ ಉಂಡು. ಅಂಚಾದ್ ಎಂಕುಲು ಒಂಜಿ ಟ್ರೈ ಮಲ್ಪಗ ಬಂದು ಫಸ್ಟ್ ಒಂಜಿ ಬೊಂಡ ನೀರನ್ನು ಪರಂದುಲ್ಲ. ಅಂಚನೆ ಮೊಕಲ್ನ ವೀಡಿಯೋಸ್ಲ ಉಂಡು ತುಲೆ. ಮೂಲು ತೋಚ್ಪಾವೊಂದುಲ್ಲೆರ್ ಎಂಚ ಅಕುಲು ಐಸ್ ಕ್ರೀಮ್ ಒಂಜಿ ಪ್ರಿಪೇರ್ ಮನ್ಪುವೆರ್ ಪನ್ಪಿನ ಒಂಜಿ ವೀಡಿಯೋನ ಮೂಲು ಪಾಡ್ದೇರ್. ನಮ್ಮ ಫಸ್ಟ್ ಟ್ರೈ ಮಾಡ್ತೀನಿ ಪ್ಲೇನ್ ಬೊಂಡ ಐಸ್ ಕ್ರೀಮ್. ಅಂಚನೆ ಬೊಂಡ ಐಸ್ ಕ್ರೀಮ್ the ಮಿತ್ ಪೈನಾಪಲ್ ಪಾಡ್ದು ಕೊರ್ಪೇರು. ಅಂಚನೆ ಗುಜ್ಜೆನ್ಲ ಪಾಡ್ದು ಕೊರ್ಪೇರು. ಮಸ್ತ್ ಶೋಕ್ ಇತ್ತಂಡು. ಪೈನಾಪಲ್ ಫ್ಲೇವರ್ ಅಂತೂ ಮಸ್ತ್ ಶೋಕ್ ಇತ್ತಂಡು. ಎಂಕಲ್ನ ಸಣ್ಣ ಬಾಬಾದುಲ್ಲ ಎಂಕ್ ಮೂಲು ಬಾಯಿಗ್ಲ ಕೊರೊಂದು ಇಲ್ಲೇರು. So first time ಎಂಕುಲ್ಲ ಈ ಬೊಂಡ ಐಸ್ ಕ್ರೀಮ್ ಒಂಜಿ ಟ್ರೈ ಮಂತೀನಿ ಮತ್ತು ಬಾರಿ ಶೋಕ್ ಇತ್ತಂಡು. ರಡ್ಡ್ ಕಡೆಟ್ಲ ಮಸ್ತ್ ಶೋಕ್ ಇತ್ತಂಡು. ಮಸ್ತ್ ಖುಷಿ ಇಲ್ಲ ಎಂಕ್ಲೆಗ್. ನನ್ನತ್ತೆ ನಮ್ಮ ಸೀದಾ ಮುಲ್ತುರ್ದು ಎನ್.ಐ.ಟಿ.ಕೆ ಬೀಚ್ ಪೋಡ್ ಬಂದು ಪ್ಲಾನ್ ಪಾಡ್ದ. ಸೊ ಅಡೆಗೆ ಪೋಯಿ ಗೈಸ್. ಎಂಕುಲ್ ಸೀದಾ ಬೀಚ್ ಬತ್ತ. ಫೋಟೋ ಶೂಟ್ ಪೂರ ಅವನು ಮಕ್ಕಳ ಅಪ್ಪನ ಮಗೇನಲ್ಲ ಫೋಟೋ ಶೂಟ್. ಪಕ್ಕದಾಗಿರ್ಮಿ ತೋತೀನಿ. ಏನನ್ ಜಪಡಾಲು, ಏನನ್ ಜಪಡಾಲು ಇಂದು ಮಾಮ ಬಂದ್ಲಕ್ಕ ಇರ್ಲಂತ. Hello guys, welcome to beach. ಸಾನ್ ಬಾಬಾ ದಕ್ಷ ಪೂರ ಅವ್ಲು ನೀಯೊಂದುಲ್ಲೆರ್ ಬೀಚ್ ಪರ ಅವಳು. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಜಯಪ್ರಶಾಂತ್ ಮೇರ್ ಪಾಡ್ದಿರ ನೈಸ್ ಲಾಗ್ಸಿಸ್. ಸಾನ್ವಿಗ್ ಬ್ರೀಸ್ಟ್ ಮಿಲ್ಕ್ ಕೊರ್ಪುಜಾರೆ ಈರ್, ಏತ್ ತಿಂಗೊಳು ಕೊರ್ತಾರೆ? ಬೊಕ್ಕ ಕೊರೊಂದು ಇಜ್ಜರಡ ಬುಡ್ಪಾದರ್ ಎಂಚ ಪನ್ಲೆಸಿಸ್. Thank you comment ಪಾಡ್ನಿಕ್. ನನ್ನ ನೆಕ್ಸ್ಟ್ ವ್ಲಾಗ್ ಏರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಟು ಕಾತನೆ. ಸ್ಟೇ ಟ್ಯೂನ್, ಟಟ, ಬಾಯ್.